ಏರ್ಪಾటు ಜಾತರ ಲೆಕ್ಕಾಚಾರ ಮಾನವರ ಮದಿಪರ ಸಾಧ್ಯ ಮಿತ್ತು ಸ್ವಾಮಿನಾಧಾರ ತೀರ್ಥಭೂಮಿ ತಾನು ಎಡ್ಡೆ ನಮ್ಮ ರಾಜ್ಯದ ವೈಭವ ರಾಜ್ಯ ಭಾರ ಮಲ್ಪುನ ವಿಷ್ಣುಮೂರ್ತಿ ದೇವರನ ಬಾದನು ಮತ್ತೊಂದು ಸತ್ಯದ ಕಂಬೆರ್ಲೆ ತರದಗ್ಗ ಒಂದು ಎಂಗಲ ಕುಲಕು ಗುರು ಬಲಿಕ ಬಂಗಾರ ದೈವರಾಜ ಕೊರದ ಬೈವರ ಸತ್ಯలను ತುಂಬುದಿ ಒಂದು ಕಾಲಪೋಣು ವರ್ಷ ಬೋಣು ಕಾಲ ಬತ್ತಳು ಕಾಲಾವಾದಿ ಕಟ್ಟು ವಾರ್ಷಿಕ ಭದ್ರಾತಿಗೂ ಸಂಕ್ರಾಂತಿ ಪೂಜನ ಮಾಯದ ಬಂಡಾರ ಸ್ವೀಕಾರ ಮತ್ತೊಂದು ಪಡಲಿನ ಮಾಯಗು ಪಾಪದ ಕುಟುಂಬ ಭಕ್ತಿ ಸಂಸಾರಿನ ತಾತ ನೊಟ್ಟು ಬಾರೆಪ್ಪಾಡಿ ಬಾ ಕಿತ್ತಿ ಮಾರಡು ವಿಶ್ವರೂಪನು ಧಾರಣೆ ಮಲ್ಪಾದು ಕರ್ಪಿನ ಚಿತ್ತನ ಸೇವೆಗು ಜೋಡು ಪಂಜಿರ್ಲಪ್ಪೆ ವರ್ತೇನು ಉಂಡು ಮಲ್ಪನ ಸಮಯಗು ಉಪತ ದಿನ ಸಂದರ್ಭ ಅಯ್ಯೋ ಜೋಡು ಪಂಜಿರ್ಲಾಕಿನ ವಿಷ್ಣು ಮೇಜೀಮಲೋಕ ಕೈಲಾಸಗಿರಿ ಬ್ರಹ್ಮನ ಬರವು ವಿಷ್ಣುನ ಅವತಾರ ಈಶ್ವರನ ಶಾಪ ಪಾರ್ವತಿನ ವರ್ಣ ಧಾರಣೆ ಮಲ್ತೊಂದು ವಿತ್ತು ಮೇಜೀಮಲೋಕ ಬಿಡ್ದು ವಿತ್ತು ಭೂಮಂಡಲಕ್ಕೆ ಜತ್ತು ಬರ್ಪಿನ ಸಮಯ ಅಲ್ಲ ಮಲ್ಲ ಘಟ್ಟ ಮುಖ್ಯದ ಘಟ್ಟ ಜತ್ತೊಂದು ಬರ್ಪೇರು ಕುಮಾರದಾಡು ಜಲಕಸ್ಥಳ ಬೇರು ದೇವರನ್ನ ಬಲತ್ತ ಬಾಗೋಡು ಅಲ್ಲ ಬಂಜ ಆದಂತು ಬೇರು ಇರ್ಗುದು ತೂವನ ತೋಜುಂಡು ಎಲ್ಲಿ ಆಡಿ ಬೂಡು ಅಂಬು ಬಳ್ಳಾಲ್ ಜನ ಬಸಾದಿಗೆ ಬೋದು ಬರ್ಪಿನ ಬರಟರು ಅಡ್ಡಪ್ಪೋದು ಉಂತುವೆ ಏರಪ್ಪೇರೆ ಒಂಜಿಗೆ ಬಡಾಪುಡು ಅಲಾರ ಕೊರ್ಲೆಂದಕ್ಕೆ ಅನ್ನಗ ಎಲ್ಲಿ ಆಡಿ ಬೂಡುக்கு ಬಲಬಾಲೆ ಉಪ್ಪು ಪಾಡುವೆ ಒಂದ್ಪೇರು ಅಂಬು ಬಳ್ಳಾಲ್ ದಿನ ಬೇರಿನ ಮತ್ತೊಂದು ಎಲ್ಲಿ ಆಡಿ ಬೂಡುಗೆ ಒಪ್ಪಿನ ಕಾಲೋಡು ಇನರಾಜ ಬೆರ್ಗಡ ಬಾಸುಡು ಬರಣ ಮಾತೇರು ಐದಿನ ಸೀಕ್ ನೀವಣ್ಣ ಅತಿಶಿವಂತಿನ ಕಾಲೋಡು ಆಕಾಶಕ್ಕೆ ಬೋತಿನ ಕೊಡಿ ಮರ್ದು ಭೂಮಿಗೆ ಬೋತಿನ ಬೇರೆ ನಂಗಾಡ ಅರ್ಥ ಮರ್ತು ಬಂದು ಪಾದು ಕೊರ್ಪೇರು ಪಾದ ನಿಂತಾತು ತಿನ್ನೊಟ್ಟು ಪಾಪದ ಕುಟುಂಬ ಭಕ್ತಿ ಸಂಸಾರ ಕೊರ್ಪಿನ ಸೇವೆನು
च